ಹಾಯ್ ಮಾತೇರಿಗ್ಲಾ ಹಿಡಿ ಎಂಕುಲು ಲಕ್ಷಣ ಸ್ಕೂಲ್ದ ಆ್ಯನ್ವಲ್ ಡೇಗ್ ಬೈದ ಹಿಡಿ ಲಕ್ಷಣ ಸ್ಕೂಲ್ದ ಆ್ಯನ್ವಲ್ ಡೇಗ್ ಬೈದ ಡ್ಯಾನ್ಸ್ ದ ಪೂರ ವೀಡಿಯೋ ದೆಪ್ಪರೆ ಅಲೌಡ್ ಇಜ್ಜಿ ಮೂಲು ಫಸ್ಟೇ ಪಂತೇರು ಡ್ಯಾನ್ಸ್ ದ ಪೂರ ವೀಡಿಯೋ ದೆಪ್ಪರೆ ಇಜ್ಜಿ ಪಂದ್ ಅಂಚೆಂಕುಲು ಡ್ಯಾನ್ಸ್ ದ ಪೂರ ವೀಡಿಯೋ ಪೂರ ದೆಪ್ಪರೆ ಆಯಿಜ್ಜಿ ಆಂಡ ಪೋತಿನ ವೀಡಿಯೋ ಪೂರ ದೆತ್ತ ಕೆಲವೊಂಜಿ ವೀಡಿಯೋ ತಿಕ್ಕುಂಡು ಅಂಚೆ ಪಾಡ್ದೆ ಅಂಚೆ ಲಕ್ಷಣ ಓದಿ ಬರ್ತಾಯಿದ್ರು ఫ్లాష్ లైట్ ఆన్ ఉంది ಅಂಚೆನೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.